ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ಮಾತೆರೆಗ್ಲ ಎನ್ನ ನಮಸ್ಕಾರ. ಅಂಚೆನೆ ಯಾನೆ ಇನ್ನು ಉಪ್ಪಡಚ್ಚಿಲ್ಲ ಪೆಲತಾರ್ಲ ಹಾಜಾವಡು ಪಂಡದು ಉಲ್ಲೆ ತೂಲೆ ಉಪ್ಪಡಚ್ಚಿಲ್ಲ ಅಲ್ಪ ಒಂತ ನೀರು ಪಾಡ್ದು ದೀತೆ ಇತ್ತೆ ಉಪ್ಪಡಚ್ಚಿಲ್ಲಂಡ ಮಾತ ತಿಕ್ಕಲ ಮುಗ್ಗೆರಾಂಡು ಒಂದು ಇತ್ತೆ ಏಳೆನ್ಮ ತಿಂಗೊಲಾಂಡು ನೀರು ಪಾಡ್ದು ಉಪ್ಪುಡು ಪಾಡ್ದು ನನ್ನಲ ತೂಲೆ ಮಸ್ತ್ ಉಪ್ಪು ಪಾಡ್ದು ನೇಟು ಎಡ್ಡೆ ಉಂಡು ಪಚ್ಚಿಲು ಮಸ್ತ್ ಲಾಯ್ಕಾದುಂಡು ಉಪ್ಪೆ ಕಾರಿ ಇಜ್ಜಿ ಒಂಜಿ 2 ಗಂಟೆ ಪೊರ್ತು ಬೋಡುಂಡು ಉಪ್ಪು ಕಾರಿಯರೆ ಅಂಚ ನೀರು ಮೈತದು ಚೀಲ್ ಮಲ್ತದ್ದು ದೀತೆ. ಅಂಚೆನೆ ಮುಲ್ಪ ತೂಲೆ ಪೆಲತಾರ್ಲ ಉಂಡು ಐಕ್ ಪಾಡ್ನ ಎಡ್ಡೆ ಆಪುಂಡು ಪೆಲತ್ತಾರ್ಲ ಉಪ್ಪಡಚ್ಚಿಲ್ಲ ಮಲ್ತುಂಡ ಆಜಾಂಡ ಶೋಕ್ ಆಪುಂಡು. ಬೊಕ ತೂಲೆ ಮುಲ್ಪ ಐಕ್ ಒಂಜಿ ಎಲ್ಯ ತಾರಾಯಿ ಒಂಜಿ ತಾರಾಯಿ ಉಂಡು ಐಲ್ನ ಪೆರೆದು ದೀತೆ. ಬೊಕ ಒಂತೆ ಬೇಸೊಪ್ಪುಲ ಉಂಡು. ಬೊಕ ಮುಲ್ಪ ಒಂತೆ ಒಂಜಿ 7 ದಾತು ಖಾರದ ಮುಂಚಿ ಉಂಡು ಕುಂಟೆ ಮುಂಚಿಲ ಉಂಡು. ಬೊಕ ಅಂಚೆನೆ 2 ಖಾರ ಕುದ್ಯದ ಮುಂಚಿಲ ಉಂಡು. ಬೊಕ ಒಂಜಿ 2 ಚಮಚ ತೂಲೆ ಮುಲ್ಪ ಕೊತ್ತಂಬರಿ ಉಂಡು, ಒಂಜಿ ಚಮಚ ಜೀರಿಗೆ ಉಂಡು, ಅಂಚೆನೆ ಒಂಜಿ ಅರ್ಧ ಕಂಡೆ ಮುಲ್ಪ ನೀರುಳ್ಳಿ ಉಂಡು, 4 ಸಲ ಬೆಳ್ಳುಳ್ಳಿ ಉಂಡು, ಬೊಕ ಒಂಜಿ ಅರ್ಧ ಚಮಚ ದಾಸೆಮಿ ಉಂಡು, ಬೊಕ ಒಂಜಿ 1/4 ಚಮಚದಾತು ಮಂಜಲ್ದ ಪೊಡಿ ಉಂಡು. ಇತ್ತೆ ನಾನು ಯಾನ್ ಇತ್ತೆ ಈ ಸಾಮಾನು ಮುಂಚಿನ ಪೂರ ಒಂಚೂರು ಒಂಜಿ 2 ಚಮಚ ಎಣ್ಣೆ ಪಾಡ್ದು ಇತ್ತೆ ಫ್ರೈ ಮಲ್ಪೆ ಫಸ್ಟ್ಗಾದು. ಗ್ಯಾಸ್ ಪೊತ್ತ ಇತ್ತೆ ಗ್ಯಾಸ್ ಪೊತ್ತದು ಒಂಜಿ ಪಾತ್ರೆ ಎಲ್ಲ ದೀತೆ ಇತ್ತೆ ಮುಂಚಿನ ಇತ್ತೆ ಫಸ್ಟಿಗೆ ಫ್ರೈ ಮಲ್ಪೊಡು. ಇತ್ತೆ ಒಂಜಿ ಒಂತೆ ಎಣ್ಣೆ ಪಾಡು ಒಂಜಿ 2 ಚಮಚದಾತು ಯಾವುಂಡು ಎಣ್ಣೆ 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 ಇಜ್ಜಿನೆಲ್ಲ ದಾಲ ಆಪುಜಿ ಇಂಚೆನೆಲ್ಲ ಮಲ್ಪೊಲಿ ಫ್ರೈ ಮಲ್ಪೊಲಿ ಬೋಂಡ. ಇತ್ತೆ ಒಂಚೂರು ಎಣ್ಣೆ ಪಾಡ್ಯ ಇತ್ತೆ ಮುಂಚಿನ ಖಾರ ಪಾಡ್ಬೇಕು. ಕೊತ್ತಂಬರಿನ ಪಾಡ್ಬೇಕು, ಕೊತ್ತಂಬರಿ ಜೀರಿಗೆ ದಾಸೆಮಿ ಪೂರ ಪಾಡ್ಬೇಕು ಫ್ರೈ ಮಾಡ್ತಾರೆ ಅಂದು. ನೀರುಳ್ಳಿ ಬೆಳ್ಳುಳ್ಳಿನ ಪಾಡ್ಯಕ್ಕೆ ಪೂರ ಇಂಚೆನೆ ಇಂಚೆನೆ ಫ್ರೈ ಮಾಡ್ತಾರೆ ನಾನು. ಇತ್ತೆ ಈ ಬೇಸೊಪ್ಪನ್ನ ಅದಕ್ಕೆ ಪಾಡ್ಯ. ಏಕ್ ದಾಲ ಪುಳಿ ಮಾತ ಬೋಡ್ದಿಜ್ಜಿ, ಪುಳಿ ಅಂಡ ಪಚ್ಚಿಲೆ ಪುಳಿ ಉಪ್ಪುಂಡತೆ ಏಕ್ ಬೋಡದು ಪುಳಿ ಬೊಚ್ಚಿ ಪುಳಿ ಪಾಡುಜಿ, ಪುಳಿ ಪಾಡ್ನ ಜಾಸ್ತಿ ಪುಳಿ ಹಾಕೊಂಡು ಮಸ್ತ್ ಪುಳಿ ಹಾಕೊಂಡು ಏಕ್ ಬೋಡದು ಅವು ತಾರಾಯಿನ ಬೋಡ್ಡ ಬೆಚ್ಚ ಪೊದ್ಪುನ ಬೊಚ್ಚಿ ಖಾಲಿ ಇಂಚೆನೆ ಮಿಕ್ಸಿಡು ಒಟ್ಟಿಗೆನೆ ಕಡೆಯೊಳ್ಳಿ ನೇನು. ಯಾವು ಇತ್ತೆ ಒಂದು ಕಾಯಿನ ಸೋಪು ಯಾವು ಏತಲ ಇತ್ತೆ ಒಂಚೂರು ನೀರು ಪಾಡ್ದು ಐನು ಪೊಡಿ ಮಲ್ತೆ ಮಿಕ್ಸಿಡು. ನಾನು ಇತ್ತೆ ನೇಕೆ ನಾನು ತಾರಾಯಿಲ ನೇಕೆ ಪಾಡುವೆ. ತಾರಾಯಿಲ ಮಂಜಲ್ದ ಪೊಡಿಲ ಇತ್ತೆ ನೇಕೆ ಪಾಡ್ನಾಂಡು ತುಲೆ ಅಂಚೆನೆ ಪಾಡೊಂದಿಲ್ಲ ನೆಟ್ಟು ಒಟ್ಟಿಗೆನೆ ಪೊಡಿ ಮಂತು ನಾನು ನಾನು ನೀರು ಪಾಡೊಂದು ಇಜ್ಜಿ. ಇತ್ತೆ ಒಂಜಿ ಪಾತ್ರೆ ಎಲ್ಲಿಯ ಪೆಲತರಿ ಫಸ್ಟಿಗೆ ಬೇಯ್ಯರೆ ದೀತೆ ಒಂಜಿ ಲೋಟದಾಕು ಇಂಥ ನೀರು ಮೈತದು ಬೇಯ್ಪನ್ನ ಅಂಡು ಇತ್ತೆ ಬೇಯ್ಪುನೊಂದು ಒಂತ ನೀರು ಯಾವುಂಡು ಇಂಚೆನೆ ಒಂಜಿ ಚೂರು ಉಪ್ಪು ಬೊಕ್ಕ ಬೇಯ್ತಿಯಕ್ಕ ಪಾಡ್ನ ಪೋಡ್ನ. ಇತ್ತೆ ತೂಲೆ ಪೆಲತರಿ ಶೋಕು ಬೇಯ್ದಲು ಚೂರು ಉಪ್ಪು ಯಾವು ಪಚ್ಚಿಲ್ಲು ಉಪ್ಪು ಉಂಡತೆ ಅಂಚಾದು ಒಂತೆ ಒಂಜಿ 1/4 ಚಮಚದಾತು ಉಪ್ಪುದ ಪಾಡ್ದೆ ಕಲ್ಲುಪ್ಪು ಪಾಡ್ದೆ ಒಂಚೂರು ಉಂದು ಆವಡು. ಅಂಚೆನೆ ಮುಲ್ಪ ಉಪ್ಪಡಚ್ಚಿಲ್ ಒಂದು ಕಡೆದೆಲ್ಲ ದೀತೆ ಆಜಾರೆ. ಇತ್ತೆ ಪಾತ್ರೆಲ್ಲ ದೀತೆ ಐಕಿತ್ತೆ ಒಂತೆ ಎಣ್ಣೆ ಪಾಡ್ಬೇನು ಒಂತೆ ಎಣ್ಣೆ ಯಾವು ಇಂಚ ಮಲ್ತನೆ ಲಾಯ್ಕ್ ಹಾಕೊಂಡು ಉಪ್ಪಡಚ್ಚಿಲ ಆಜಾಂಡ ಇಂಚ ಮಲ್ತದು. ಇತ್ತೆ ಎಣ್ಣೆ ಅಂತೆ ಕಾಯಾಡು. ಚೂರು ದಾಸೆಮಿ ಪಾಡುತ್ತೇನೆ. ಇತ್ತೆ ಅಂಚೆನೆ ಅಂತೆ ಬೇಸೊಪ್ಪುಲ ಪಾಡ್ದೆ ಪಾಡ್ದು ನೀರುಳ್ಳಿಲ ಪಾಡ್ದು ಇಂಚೆನೆ ಮಲ್ಪು ಎಣ್ಣೆ ಅವು ನೀರುಳ್ಳಿ ದಾಸಂದಿ ಪ್ರಯತ್ನ ನೀರುಳ್ಳಿಲ ಬೇಸೊಪ್ಪುಲ ಪಾಡ್ಲ ಯಾವುದು ಇಂಚೆನೆ ಪಾಡ್ದು ಉಂದು ಕೆಂಪಾವೊಂದು ದಾಲ ಇಜ್ಜಿ ಇಂಚೆನೆ ಯಾವ ನನ್ನ ಪಚ್ಚಿಲ್ಲ ಪಾಡ್ಯಾನು ಖಾಲಿ ಪಚ್ಚಿಲ್ಲ ನೀರು ಅರಿಯಿತ್ತದ ಪಾಡ್ನಾಂಡು ದಾಲ ನೀರು ದಾಲ ಮೈಸೂರು ಇಜ್ಜಿ ಇಂಚೆನೆ ಕುಂಟದ ಪಾಡ್ಯಾನು ಎಲ್ಲ ತರಿ ಕೂಡ ಬೇಯಿಸಾದ ಬೀಸಿನಕ್ಕೆ ಇತ್ತೆ ಒಂಚೂರು ಬೇಯೋಡು ಅವು ಇತ್ತನೆ ಕೊಂದು ಬಾಯಿ ಮುಚ್ಚು ಇತ್ತೆ ಸೋಕು ಬೇಯ್ದು ಇತ್ತೆ ಈ ಪೆಲತರಿ ಬೇಯ್ಪಾಯಿನ ಉಂಡಕ್ಕೆ ಐನ ಇತ್ತೆ ಪಾಡ್ಯಾನು ಐಕೆ ಪಾಡ್ದು ಇಂಚೆನೆ ತಿರ್ಗಾರ್ನಾಂಡು ಇಂಚೆನೆ ಎಣ್ಣೆಡು ನಮ್ಮ ಒಂದು ಪಚ್ಚಿಲು ಪಾಡ್ದು ಮಲ್ತನ ಮಸ್ತ್ ಎಡ್ಡೆ ಆಪುಂಡು ಒಂದು ಪಚ್ಚಿಲು ಮಾತ್ರ ಒಂಥರ ತಿನಿಯರ ಸೋಪ್ ಆಪುಂಡು ಇದು ನಾಡಿಗೆ ಮುದ್ದೆ ಆಪುಂಡು ವಾ ಪಚ್ಚಿಲು ಬೋಡ್ನಲ್ಲ ಮಲ್ಪೊಲಿ ಇಂಚೆನೆ ನಾನು ಯಾವ ನನ್ನ ಅಕ್ಕಿಯನ್ನು ಅರೆಪ್ಪುಲ ಪಾಡ್ಯನಿತ್ತು ಮಸಾಲೆ ಕಡೆ ಇತ್ತಿನ ಉಂಡಕ್ಕೆ ಎಣ್ಣೆ ಪಾಡ್ವೆ ಇತ್ತೆ ಮಸಾಲೆ ಪಾಡ್ದು ಪೊರ್ಲು ಮಿಕ್ಸ್ ಮಿಕ್ಸ್ ಮಲ್ಪುವೆನು ಇಂಚೆನೆ ಮಿಕ್ಸ್ ಮಲ್ತುನಾಂಡು ಒಂಜಿ ಏಲಕ್ಕ ಆವೊಡು ಮಿಕ್ಸ್ ಇಂಚೆನೆ ಮಿಕ್ಸ್ ಮಲ್ತುದಾದ್ ಇಂಚೆನೆ ನಮ ಒಂಜಿ ಬಾಯಿ ಮುಚ್ಚಿದು ದೀಕ ಒಂತೆ ಪೊರ್ತು ಕೊದಿಯೊಡು ಅರೆಪ್ಪು ಮಾತ ಶೋಕು ಇಂಚೆನೆ ಬಾಯಿ ಮುಚ್ಚುವೆ ಇತ್ತೆ ರೆಡಿ ಆಂಡ್ ಉಪ್ಪಡಚ್ಚಿಲ್ದ ಆಜಾದನ ಇತ್ತೆ ಯಾವು ನನ ತೂಲೆ ಇತ್ತೆ ಆನ್ ಗ್ಯಾಸ್ ಎಲ್ಲ ಬಂದ್ ಮನ್ಪುವೆ ಪೆಲತರ್ಲ ಉಪ್ಪಡಚ್ಚಿಲ್ಲ ಆಜಾದಿನ ರೆಡಿ ಆತಂಡು ತೂಲೆ ಅಂಚೆನೆ ಇಂಚೆನೆಲ್ಲ ತಿನ್ನೊಲಿ ನೇನು ಬೊಕ್ಕ ಒನಸ್ ಮಲ್ಪೆರ್ಲ ಲಾಯ್ಕ್ ಆಪುಂಡು ಗಂಜಿ ಒನಸ್ ಮಲ್ಪೆರೆ ಬೊಕ್ಕ ಒಂದು ಮಸ್ತ್ ಸುಲಭದಲ ಕಷ್ಟೇ ಜೀನೇನು ಕಸಿಪು ಮಲ್ಪೆರೆ ಅಂಚೆನೆ ಯಾನ್ ಮಂತಿನ ಅಂಚಿನ ಉಪ್ಪಡಚ್ಚಿಲ ಆಜಾದಿನ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.